ಹುಲ್ಲೆ ಹಲೋ ಲೈಟ್ ಇದಾಗ್ತುಂಟು, ಹಾಗೆ ಫೇಸ್ ಒಂಥರ ಕಾಣ್ತುಂಟು. ಯಾರು ಸಹ ಬರಲೇ ಇಲ್ಲ, ಎಲ್ಲ IPL ನೋಡಿದ್ರೆ ಬಿಸಿ ಇದ್ದಾರಾ ಅಂತ. ಪಾಚವ್ ಶ್ರೀಧರ್ ಪೂಜಾರಿ ಹಲೋ, ರಿತೇಶ್ ಗೌಡ ಹಲೋ, ಹೇಗಿದ್ದೀರಾ? ಬೇಗ ಬೇಗ ಬನ್ನಿ ಗೈಸ್, ಮಾತಾಡುವ. ಹಾಯ್ ಪ್ರದೀಪ್ ಹಲೋ, ರಿತೇಶ್ ಗೌಡ RCB ಹಲೋ, ಹನ್ಸಿಕಾ ಇಂಚಲ್ಲರು, ಪೂಜಾರಿ ದೀಪ್ತಿ ಹಲೋ. ಒಂದೇ ನಿಮಿಷ. ಫ್ಯಾನ್ ಪಾಡ್ರೆ ಮರತ್ತಂಡು ಸೆಕೆಂಡ್ ಬೈಪುಡು ಒಣಸ್ ಮ್ಯಾಚ್ ತುಪ್ಪರ ಇಜ್ಜಿ ಮ್ಯಾಚ್ ಪೂರ ತೂಪು ಜಿಂಕಾಯ್ತ ಗಂಧ ಗಾಲಿ ಗೊತ್ತಜ್ಜಿ. ವನಸ್ ಆಂಡೆ ದಾದ ಕಚಿಪು ವನಸ್ ಆತಿ ಜಾವಡಾತೆ ಯಾನ್ ಚಿಕ್ಕಮ್ಮನಡೆ ಬೈದೆ ಪುತ್ತೂರು ಅಕ್ಲೆಲ್ಲ ಚಿಕ್ಕಮ್ಮನೆಲ್ಲ ವನಸ್ ಆಂಡೆ ದಾದ ಕಚಿಪು IPL RCB ಜೀತಕ್ಕನ ವ್ಲಾಗ್ ತಗೊಂಡಿದ್ದೆ ಅಂದ ಏನೇ ನೀವು ವ್ಲಾಗ್ ಮಲ್ತಿಜಿ ಐಕೆ ನಿಡಿ ಬರ್ತೀನಿ ಕೇನು ಜಿ ಪಾತೇರುನಾ ಇದಕ್ಕೇನುಡೇ ಯಾನಂಚೂರು ಮೆಲ್ಲ ಪಾತಿರುന്നിಲ್ಲ ನಾನತ. ಓಕೆ ಇತ್ತಕ್ಕೇನುಂಡಾ ತೆಕೇನುಡು ಎಸ್ ಓಕೆ ಬೇಕಾದ್ರೆ ಚಂಡಿ ಮಾರೆ ಎಲ್ಲ ಬತ್ತೇರ್ನ ಕಡೆ ಫ್ಯಾನ್ ಆಡ್ಕೊಂಡಿದ್ದೆ. ಏನು ಚಿಕ್ಕಮ್ಮನೆಲ್ಲಾಗ ಬೈದೆ ಎನ್ನ ಪುತ್ತೂರ್ದ ಚಿಕ್ಕಮ್ಮ ಕೇಂದುಪ್ಪರ್ ಮೆಗ್ದಿ ಚಿನ್ನು ಪನ್ನದಿಪ್ಪೆನ್ನ ವ್ಲಾಗ್ ಮಾತ ಬರೋದಿತ್ತೇರು. ಸೊ ಅಕ್ಕಲ್ ನಿಲ್ಲಲ್ಲ ಯಾನೇ ನಮ್ಮ ಬಾಲೆ ಮಾತ ಮೂಲೆಲ್ಲ ಚಿನ್ನು ಓ ಚಿನ್ನು ಒಮ್ಮೆ ಬಾ ಅಂತ ಅರ್ಜೆಂಟ್ ಅಲ್ಲಿ ಫ್ಯಾನ್ ಹಾಕಿ ಹೋಗು ನಡಿ ಇನ್ನು ಸಾಕು. ಎಸ್ ಫ್ಯಾನ್ ಆಗೋದು ಫ್ಯಾನ್ ಅದಾದ ನಾವು ಮಾಡಿ ಬರ್ತೀನಿ ಬಲ್ತೊಂದು ಪಾಪ ಬಾಲ್ ಆಕ ಥ್ಯಾಂಕ್ ಯು ಒಳ್ಳೆ ಗಂಡ ಸಿಗ್ಲಿ. ಓಲ್ಲ ಬಾಲೆ ಪಿದೆ ಇಲ್ಲಲ್ಲಿ ಅಲ್ಲಿ ಉಪದ್ರ ಅಂತದಿಲ್ಲಲ್ಲ ಈ ಕಲೆನ ಬುರ್ದಿ ಇಡೆಗೆ ಬತ್ತೆ ಫ್ಯಾನ್ ದ ಸೌಂಡ್ ಜಾಸ್ತಿ ಹೆಣ್ಣ ಅಂದ್ರೆ. ರವಿಜಿ ಹಲೋ, ಹಂಪರಿಲ್ಲ ಕದೋಜು ನಮಸ್ತೆ. ದಾದ ಸ್ಪೆಷಲ್ ದಾಲೆಜ್ಜಿ ಎಗ್ ಮುಲ್ಪದಾದ ಸ್ಪೆಷಲ್ ಬಂದ ಎನ್ನ ದೊಡ್ಡ ತೀರ್ದೆಲ್ಲೆ ಗೊಂಜೋ ಶಾಪು ಅಂಚ ವರ್ಷದ ಕಾರ್ಯ ಉಂಡು ಅಂಚೆಲ್ಲೆ ಮುಲ್ಪನೆ ದೊಡ್ಡನ ಇಲ್ಲಿ ಕೈತಲೆ ಚಿಕ್ಕಮ್ಮನೆಲ್ಲ ಕೈತಲೆ ಅಂಚ ಬತ್ತಿ. ದಯಾನಂದ ಶೆಟ್ಟಿ ಹಲೋ, ವೈಶುಗನಿ ಹಲೋ, ತೋಜುನ್ ದಾದ ಕಾಂಪರಿ ಚಿರ ಜೀವಿತ ಒಂದವ ಕ್ಯಾಲ್ಸಿಯಂ ಕಮ್ಮಿ ಆಯ್ತಾನೆ ಎಂಕಲ ವೈಟ್ ಲೈಟ್ ದಾನ ಜೀವಿತ ಎಸ್ ಬೊಕ್ಕ ನಿಕ್ಲೇನ ಪುರ ವನಸಾಂಡೆ ಇನ್ನಿ ಫ್ರೈಡೆ ಆಯ್ತು ಆಲ್ಮೋಸ್ಟ್ ಮಾತೆಲ್ಲ ವೆಜ್ಜಿ ಕೊಂಜಿನಕ್ಲು ಪೂರ ಜಾಸ್ತಿ ವೆಜ್ಜಿ ಮೀಯತ ಫ್ರೈಡೆ ಯಾನೋ ಪೂರ ವೃತ್ತ ಗೀತ ಪೂರ ದಾಲದಿ ಒನ್ನೆಜ್ಜಿ ಬೂಂಬಲಿ ಏತು ಬುಕ್ ಓದು ಅಲಿಯಾ ಮುಲ್ಪೊಂಜಿ ಸಾಧಾರಣ ನೋವೆಲ್ ಉಂಡು ಇಂಗ್ಲಿಷ್ ನೋವೆಲ್ ಅವಲ ಭಯಂಕರ ಮಾರೆ ಬೇಲೆದ ಬಿಸಿ ಇಟ್ಲ ಬುಕ್ ಓದು ನಾ ತುಲೆ ಮೊನ್ನೆ ಮಳೆ ಜೋರಿತ್ತ, ಮಳೆ ಬಂದಿಲ್ಲ ಬಡ ಆಪುಂಡು ವನಸ್ ಮಂತ್ ಬರ್ಪೆ ಕೋಡೆ ಅಂಡ ಇಲ್ಲ ಇತ್ತಾರೆ ಅದಾ ಇನ್ನು ಈರೆ ಮಂತದ್ದು ಈರೆ ತಿನ್ನೋಡು ಪಾಪ ಇನಿ ಬೊಲ್ಪುಗು ಪೋಯಿನ ಜೀವಿತ ತೂಲೆ ಬೋಡ ನಮ್ಮಲ್ಲಿ ಏತು ಬುಕ್ಸ್ ಉಂಡು ತುಲೆ ಇಂಗ್ಲಿಷ್ ಬುಕ್ಸ್
ಭಯಂಕರ ಫುಲ್ ಉಂಟು ಲೈಬ್ರರಿದಲ್ಲ ಕಮಲ್ದಲ್ಲ ಮುಂದು ಎಂಕ್ ಕಾಲೇಜ್ ಪೇಪರ್ ಓದಿರೇನು ದಸ್ಸಿನ ಉಪ್ಪು ಒಂದು ಮಲ್ಲ ಜಂತಲ ಕೊಂಚ ಬುಕ್ ಕಾಣತ್ತದೆ ಗಣೇಶರು ಒಲ್ಲೇರು ಆರ್ನ ಇಲ್ಲಲು ಉಲ್ಲೇರು ಎಣ್ಣೆ ಇಲ್ಲಲ್ಲಿ ಉಲ್ಲೇರು ಕಬಕ್ಕಡು ಉಲ್ಲೇರು ಆರು ಯಾನ್ ಪುತ್ತೂರು ಬೈದೆ ಚಿಕ್ಕಮ್ಮನಿಲ್ಲಾಗ ಬೈದೆ ಇದೆ ಬೈದೆ ಚಿಕ್ಕಮ್ಮನಡೆ ಎಸ್ ಪಿಂಜಿನ ಇನ್ನು ಜನ ಕಮ್ಮಿ ಉಲ್ಲೇರತ ಯಾನಿನಿ ವ್ಲಾಗ್ ಮಲ್ತೀಜಿ ಐಕ್ ಬತ್ತೀನಿ ಇತ್ತೆ ಮಾತ ಬಿಸಿ ಪೆರು ಒಂಜಿ IPL ಬೊಕ್ಕ ಒಂಜಿ ಸೀರಿಯಲ್ ಗಡ್ಲಲ್ಲಿ ಭವಿಷ್ ಬಾಯರ್ ಹಲೋ ಎಂಚೊಲ್ಲರ್ ಬೊಕ್ಕ ಕೋಡೆ ಜೀವಿತ ಬತ್ತೀನಿ ಪಂಡ ರಜೆ ಮಲ್ತಿತ್ತೆ ಕೋಡೆಲ್ಲ ಲೈವ್ ಬತ್ತಿತ್ತೇನೆ ಈಗ ತೂದಿಚ್ಚರ್ನ ಲೈವ್ ತೂಲೆ ಕೋಡೆ ಚೀತರೊಟ್ಟಿಗೆ ಲೈವ್ ಮಲ್ದೆ ಚೈತ್ರ ಬಿ ಹಲೋ ಬೊಕ್ಕ ಎಲ್ಲೆಲ್ಲ ರಜೆ ಎಲ್ಲ ದೊಡ್ಡನ ಕಾರ್ಯ ಉಂಡು ಅಂಚ ರಜೆ ಐತಾರು ರಜೆ ನನ್ನ ಸೋಮವಾರ ಆ್ಯಂಡ್ ಈ ತಿಂಗಳು ಖಾಲಿ ಆಯ್ತು 17 ಬೇಲೆ ಸೋಮವಾರಗೆ ಸೇರಿನ 17 ಬೇಲೆ ಖಾಲಿ ಹಾಕಿನಿ ಅಂತ ಇದು ರಾಜೆ ಮನಸ್ಸು ಆಗ್ತಿಜಿ ಯಾವಡಾತಿ ಇರ್ನಾಡೆ ಮನಸ್ಸು ಎನ್ನಾತಿಜಿ ಮನಸ್ಸು ಇರ್ನಾಡೆ ಯಾನ್ ಪಂಡ ದೊಡ್ಡಮ್ಮ ಕಲ್ತಪ್ಪ ಕಂತಿತ್ತೇರು ಅಂಚ ಕಲ್ತಪ್ಪ ತಿಂದೆ ಅವೇ ಬಂಚಿ ತಿಂದು ಕಲ್ತಪ್ಪಗೆ ಶೀರ ಬೊಕ್ಕ ದಿನ ಪುರ ಕನತ್ತೇರು ಅಂಚ ಬತ್ತಿನ ಕೂಡಲೇ ಹೊರತ ಒನಸ್ಲಾಂಡ್ ಕೋರಿದೊಂದು ಸ್ಪೆಷಲ್ ದಾದನ ಮಂತ್ರ ಇತ್ತೇರು ರೆಸಿಪಿ ಸೋಕಿತ್ತಲು ಅಂಚ ಅವು ಪೂರ ತಿಂದದು ಮಂಜಿ ಫುಲ್ ಉಂಡ ನಮ್ಮ ಮನಸ್ಸು ಪನ್ಪುಜಿ ನೆಗ್ಗೆ ಇಲ್ಲಲ್ಲ ಮಾತ್ರನ ಆಯ್ ಒರಿಯೇ ಇಲ್ಲಲಿನಿ ಆಯೆ ಪೋರಿಯೆ ಗುಲ್ಯರ ಸಚಿನ್ ಉಲ್ಲೇತ ಸಚಿನ್ ಸಂಜಯ್ ಉಲ್ಲೇರತ ಅಕ್ಲೇಲ್ ಅಲ್ಪೋದು ಕುಲ್ಬೆ ಆಯ್ ಒರಿ ಅದು ಒಲ್ಲ ಕುಲ್ ಬೊಕ್ಕಂಜೆ ಆಯ್ ಓಡೆ ಬಿನ್ನೆರ್ ಕಟ್ಟುಜೆ ಒಂಜ ಏಳ ವಿನ್ನರ್ ಕಟ್ಟನಲ್ಲ ಆಯ್ ಕುಲ್ಲುಜೆ ಈತ ರೇಟ ಸಚಿನ್ ಅಕ್ಲಿಲ್ಲ ಬುದ್ದು ಬೇತವಾ ಇಲ್ಲಲ್ಲ ಆಯ್ ಕುಲ್ದಿಜೆ ಎಲ್ಲಿಯದ್ದೆ ಮತ್ತೆ ವಿಶೇಷ ನಮ್ಮ ಊರಿಗೆ ಬನ್ನಿ ಮಾರ್ರೆ ಮಂದಾರ್ತಿಗೆ ನಿಮ್ಮ ಮಗಳನ್ನ ಮತ್ತೆ ಯಜಮಾನ್ರ ಕರ್ಕೊಂಡ ಬನ್ನಿ ಆಯ್ತಾಯ್ತು ಬರುವ ನಿಮ್ದೇನು ಕುಂದಾಪುರನಾ ವನಸಿಯಾನ್ ಅತ್ತಿಗೆ ಇಷ್ಟ ಅದು ಬಂದು ಓಕೆ ದಾದನ ಒಂಜಿ ವಿಷಯ ಪನೆರುಂಡು ಅವಿಯಾನ ಬ್ಲಾಗ್ ಡೆ ಪನ್ಪನೆ ದೆಟ್ಟು ಬೋಚ್ ಬೊಕ್ಕೊಂದಾದ ಗೊತ್ತುಂಡೆ ಏರಣ್ಣ ನೆಟ್ಟು ಉಬಾರ್ದಕ್ಲುಲ್ಲಾರ ಉಬಾರು ಇಂಚಿ ಪುತ್ತೂರು ಏನಾಂಡ ಉಲ್ಲಾರ ನೆಟ್ ಉಬಾರು ಪುತ್ತೂರು ಇಂಚಿ ಬೆಳ್ತಂಗಡಿ ಲಚ್ಚು ಓಲಲು ಲಚ್ಚು ಉಲ್ಲಲು ಮೂರು ಇದೇ ಉಲ್ಲಲು ಫುಲ್ ಉಪಾದ್ರ ಅಂತ ಉಲ್ಲಲು ಅಕ್ಲೆ ಬಾರಿ ಖುಷಿ ಅಪರೂಪಕ್ಕೆ ಬತ್ತಿನಂತ ಅಂಚ ಫುಲ್ ಚಿಕ್ಕಮ್ಮನಕ್ಲಿ ಪೂರ ಬಾರಿ ಖುಷಿ ಅಕ್ಲು ಬಾಲೆಡು ಗೊಬ್ಬೂನುಲ್ಲೇರು ಅಂಚಿ ಪೂರ ಪೋದೆ ಮುಲ್ಪ ಮಸ್ತ್ ಕಸಿನ್ಸ್ ನಕ್ಲೆ ಇಲ್ಲುಂಡು ಅಡೆ ಮಾತ್ರ ಪೋದು ಬತ್ತೀನಿ ಅಕ್ಲೆಗ್ಲ ಬಾರಿ ಖುಷಿ ಲಚ್ಚುಂಡು ಯಾನು ಉಬಾರ್ ಅಕ್ಕ ಅಯ್ಯಕ್ಕೆಂಚೆಲ್ಲರು ವರ್ಷ ದಾದ ಗೊತ್ತೇ ಉಬಾರ್ಡ್ ನಿಕ್ಕಲು ಶ್ರೀ ಬ್ರಹ್ಮರಾಂಬಿಕೆ ಪಂಡದ ಶಾಪ್ದ ಪುದರ್ ಕೇಂದ್ರ ಒಂಜಿ ಪೂತ ಶಾಪ್ ಉಂಡು ನಿಕ್ಲೆ ದಾಲ ಫಂಕ್ಷನ್ಸ್ ದಾಲ ಇತ್ತಂಡ ಆ ಶಾಪ್ಡ್ ಪರ್ಚೇಸ್ ಮನ್ಪಲೆ ಪೂ ಮಾತ ಅಕ್ಲ ಹಸ್ಬೆಂಡ್ ಆ್ಯಂಡ್ ವೈಫ್ ರಡ್ಜನಲ ಆ ಒಂಜಿ ಶಾಪನ್ನು ನಡಪಾವಲೇರು ಸಪೋರ್ಟ್ ಮನ್ಪಲೆ ಐನಾತ್ ಶ್ರೀ ಬ್ರಹ್ಮರಾಂಬಿಕೆ ಫ್ಲವರ್ ಸ್ಟಾಲ್ ಪಂದುಂಡು ಅವಿನ ಮಾಮೂಲ ಮಾಮಿಲ ಸೊ ಇಂಕಕ್ಲೆ ಎಂದೂ ಒಂಥರ ಖುಷಿ ಎಲ್ಲ ವ್ಲಾಗ್ ಪಾಡ್ರು ತುಲೆ ಐತ ಬಗ್ಗೆ ವ್ಲಾಗ್ ಮನ್ ಪಾಡು ಹೆಂಗೆ ದಾದ ನಾಕ್ಲು ಒಂಜಿ ಇನ್ಸ್ಪಿರೇಷನ್ನ ಕಾತೇರು ಅವನಿಗೆ ಕರೆಕ್ಟ್ ದಾದ ಅಂತ ತಿಳಿಯೋಡಂಡ ಇಲ್ಲದ ವ್ಲಾಗ್ ತುಲೆ ಮಸ್ತ್ ಇನ್ಸ್ಪಿರೇಷನ್ ಹೆಂಗವ ಖುಷಿ ಅಂಡ್ ಐಕ್ಯೇನ್ಯನ್ ಉಬಾರ್ದಂಚಿದಾಗ ಮಾತಿತ್ತಂಡ ಪೂ ಮಾತು ಅಲ್ಪ ಪರ್ಚೇಸ್ ಮನ್ಪಲೆ ಕ್ವೆಶನ್ ಕೇಳ್ನೆ ಸೋನಿಯಾ ಎಸ್ ಹಲೋ ಪ್ರವಿತ್ ಪೂಜಾರಿ ಹಲೋ ಕ್ವೆಶನ್ ದಾದಕ್ಕೇನು ಪಂಡತೆ ನಮ್ಮ ಮೊಬೈಲ್ ಸ್ಟೋರ್ ಅದು ಉಂಡು ಕ್ವೆಶನ್ಸ್ ಮಾತ ನನಗೆ ಲೈವ್ಗೆ ಬಂದಾಗ ಮರತ್ತೇ ಉಪ್ಪುನ ಐನ್ ಬರದಿ ಒಂಡ್ರೆ ಇತ್ತ ನೆಗ್ದಿತ್ತು ನನಗೆ ಮೊಬೈಲ್ದೆ ತೊಂದರೆ ಜೀವಿತ ಉಲ್ಲೇರ ಒಲ್ಲೇರು ಆರ್ನ ಇಲ್ಲಲು ಉಲ್ಲೇರು ಕವಿತೆ ಯಾನ್ ಸೂಪರ್ ದೀಪಿಕಾ ಉಳ್ಳಾಲ್ ಡ್ಯಾಂಡ್ರಫ್ ಫುಡ್ ಎಡ್ಡೆ ಶಾಂಪು ಪನಿಸಿಸ್ ಡ್ಯಾಂಡ್ರಫ್ಗೂ ಶಾಂಪಿಂಗ್ ಗೊತ್ತಿಚ್ಚಿ ಯಾನ್ ಡ್ಯಾಂಡ್ರಫ್ಗೂ ಹೇರ್ ಆಯಿಲ್ ಪಾಡ್ನು ಸೊ ಇಂಕ ಡ್ಯಾಂಡ್ರಫ್ಗೂ ಶಾಂಪು ಗೊತ್ತಿಚ್ಚಿ ಬೊಕ್ಕ ಶಾಂಪು ಮಾತ್ರ ಕೆಲವುದಕ್ಕೆ ಸೆಟ್ ಆಯ್ಲಕ್ಕ ಒರಿಯಾಗ ಒಂಜಿ ಎಂಕ ಒಂಜಿ ಶಾಂಪು ಸೆಟ್ ಆಡ ಬೊಕ್ಕೊರೆಗ ಬೊಕ್ಕೊಂಜಿ ಶಾಂಪು ಸೆಟ್ ಆಪುಂಡು ಅವೇ ಶಾಂಪು ಸೆಟ್ ಆಡ್ ಬಂದಿಚ್ಚತೆ ಸೊ ಅಂಚ ಅದು ಅವು ಗೊತ್ತಿಚ್ಚಂದೆ ಪನ್ಪುನಲ್ಲ ತಪ್ಪತೆ ಸೊ ಸಾರಿ
హాయ్ ఏం చొల్లరు వనస అండే కార్తిక్ అరుణ్ వనస ఆవడతే నన్ను ఆవడతే యాన్ సూப்பர் ఈరేం చొల్లరు ಭವಿಷ್ ಬಾಯರ್ ರದನ ಪಾಡಿಯರು ಡಿಲೀಟಾಡು ಈಗ ಡ್ಯಾಂಡ್ರಫ್ ಬರಿಯರ ಬಲ್ಲಿ ಅವು ಸತ್ಯ ಹೆಂಗೆ ಗೊತ್ತಿಜಿ ಹೇರ್ ಆಯಿಲ್ ಬೋಡಿತ್ತಂಡ ಎನ್ನ ನಿತ್ತ ವಾಟ್ಸಪ್ ನಂಬರ್ ಡಿಸ್ಕ್ರಿಪ್ಷನ್ ಉಂಡು ಹೇರ್ ಆಯಿಲ್ ಆರ್ಡರ್ ಇತ್ತನ ಮಾತ್ರ ಯೂಸ್ ಮಾಡ್ಪಲೆ ಮಿಸ್ಯೂಸ್ ಮಾಡ್ಕೊಡ್ಚಿ ಕ್ವಶನ್ ಇದ್ರೆ ಹೇಳು ಯಾವುದಾದ್ರು ಕ್ವಶನ್ ಕೇಳಬೇಕಂತೆ ಲಚ್ಚು ಬಾಬುನ್ ತೋಜಾಲೆ ಲಚ್ಚು ಪಿದ ಇಲ್ಲ ಅಲ್ಲಿ ನನ್ನ ಮುಖ ನೋಡ್ಲಿಕ್ಕೆ ಅವ್ರಿಗೆ ಆಗುದಿಲ್ಲ ಅದಕ್ಕೆ ನನ್ನ ಲಚ್ಚನ್ನು ನೋಡ್ಬೇಕಂತೆ ಅವಳನ್ನು ಈ ವೇಷದಲ್ಲಿ ತೋರಿಸಿದ್ರೆ ಉಂಟಲ್ಲ ಮಧುರ್ಗೆ ಬರ್ಪಾರ ಮಧುರ್ಗ ಮಧುರ್ಗೂ ಇಜ್ಜಿ ಬರ್ರಾಗಿಜ್ಜಿ ಎಂಕ್ಲೆಲ್ಲ ಅಜ್ಜಿ ವಿಸ್ಮಯಕ್ಕೆ ಬರೋದಿಲ್ಲ ಏಪ್ರಿಲ್ 12ಗೆ ವಿಸ್ಮಯಗೆ ಪೋಡು ಪಂದ ಪ್ಲ್ಯಾನ್ ಮಲ್ದ ಮಾತ ಆತನ ಪ್ಲ್ಯಾನ್ ಲಾಸ್ಟ್ ಬಸ್ ತಿಕ್ಕಿಜಿ ದಿಗ್ಲ ಕಾಂಟ್ಯಾಕ್ಟ್ ಇದ್ರೆ ಓಲಾಂಡಲ್ಲ ಬಸ್ ಇತ್ತಿನ ಪಲ್ನವೇ 25 ಸೀಟದ ಓಲಾಯ್ದ ಬಸ್ ಇತ್ತಿನ ಪಲ್ನೆ ಹಬ್ಬ ಕೈತಲೆ ಎಪ್ಪೋಡು ಬೊಕ್ಕ ದೂರ ಎತ್ತನ ಪಿರ ಚಾರ್ಜ್ ಜಾಸ್ತಿ ಅಪ್ಪನತ ಅಂಚಾದು ಬೊಕ್ಕ ಇಂಚಿನ ಮೆಸೇಜ್ ಈರು ಆಯಿಲ್ ಪಂಡರತ್ತ ಬ್ಲಾಗಡ್ ಅವು ಎಂಕ್ ಬೋರ್ಡು ಒಲ್ಪ ತಿಕ್ಕೊಂಡು ಲಚ್ಚು ಬೇಡ ಲಚ್ಚು ಹಾಯ್ ಮಂತು ಪೋಲೆ ಮಗ ಬಲೆ ಬಲೆ ಹಾಗೆ ಇಟ್ಕೋ ಹಾಯ್ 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 ಮಂಪು ಪೆನ್ನಿದು ಶಾಯಿ ಆಗಿದೆ ಫುಲ್ ಶಿಶಿ ನನ್ನ ಮಗನೇ ಮಂತು ಬಿಡ್ತೇರಿಯ ಮಕ್ಕಳು ಅದು ಒರೆಸ ಅವಳ ಮುಖದಲ್ಲೆಲ್ಲ ಮೀಸೆ ಹಾಕಿದಾಗ ಹೇಗಿದೆ ಇನ್ನು ಮೆಗ್ದಿ ಬತ್ತಲ್ದಲೆ ಹಾಯ್ ಮನ್ಪುದೆ ಎಲ್ಲಿಯ ಮೆಗ್ದಿ ಅನ್ನ 10th ಎಲ್ಲೇ ಪಬ್ಲಿಕ್ ಎಕ್ಸಾಮ್ ಬಲಿ ಬರೋದಿಲ್ಲ ಅಲ್ಲಿಯಾ ಪೋಪ ಓದು ಪಬ್ಲಿಕ್ ಎಕ್ಸಾಮ್ ಇಡಲ್ಲ ಅಲ್ಲ ಬಲಿಪು ಬಲಿಪು ಜಿಪ್ಪುನಾ ಎಂಚಿ ಡೆಡಿಕೇಶನ್ ಮಾರ ಎಲ್ಲ ಬೇಗ ಲಕ್ಕೆರಿತ್ತೆ ಜೆಪ್ಪುನೆಗೆ ಅಂಟಾಣತೆ ಯಾನು ಆಯಿಲ್ ಡಿಸ್ಕ್ರಿಪ್ಷನ್ ನಂಬರ್ ಉಂಡು ಅವೇ ಕೊಂಚ ಹಾಯ್ ಪಂದ್ ಮೆಸೇಜ್ ಪಾಡ್ಲೆ ಈಗ ಡೀಟೇಲ್ಸ್ ಬರ್ಕೊಂಡು ಅವೇ ಚಿನ್ನು ಅವಳ ಕರ್ಕೊಂಡು ಹೋಗು ಚಿನ್ನು ಕರ್ಕೊಂಡು ಹೋಗ ನನಗೆ ಇದು ಬರ್ತದೆ ರಿಸ್ಟ್ರಿಕ್ಷನ್ ಬರ್ತದೆ ಎನ್ನ ಮಗಳಿಗೆ ಅಂಗಿ ಬರ್ತಿಚ್ಚಿ ನಾನು ಅಂಚೆನೆ ಬರು ನೆಟ್ಟೆ ಬುಕ್ ಮಲ್ಲ ಯಾಕೆ ಹೆಂಗೆ ನೆರುವಲ್ ನಿಮ್ಮ ಎಣ್ಣೆಯಿಂದ ನಾನು 4 ಕೂದಲು ಉಳಿಯುತ್ತ ಮಾರ್ರೆ ನನ್ನ ಮಗಳ ಮದುವೆಯವರೆಗೆ ಮಂಡೆ ಕೂದಲು ಉಳಿದ್ರೆ ಸಾಕು ಮಾರ್ರೆ ತಗೊಂಡಿದ್ದೀರಾ ಮಾರ್ರೆ ಆಲ್ ದ ಬೆಸ್ಟ್ ಮೆಗ್ದಿಗ ಓಕೆ ಫನ್ಪೆ ಲಚ್ಚು ಆಲ್ ದ ಬೆಸ್ಟ್ ಹಾಲು ಇತ್ತೆಲ್ಲ ಅಮ್ಮ ಪೂರ ಕ್ವೆಶನ್ಗೆ ಏನೊಂದು ಇತ್ತೇರಿ ಚಿಕ್ಕಮ್ಮ ಕ್ವೆಶನ್ ಪೂರಗೆ ಇರೋದು ಇತ್ತೀರ ಅಲ್ಲಿ ಆನ್ಸರ್ ಅಂತ ಇತ್ತು ಅಲ್ಲಿ ಮ್ಯಾಪ್ ಮೋಸ್ಟ್ಲಿ ಮ್ಯಾಪ್ ಒಂದು ಇತ್ತನ ಸೋಷಿಯಲ್ ಸೈನ್ಸ್ ಆದಿತ್ತು ಎಲ್ಲ ಎಕ್ಸಾಮ್ ಅಮ್ಮು ಎಲ್ಲ ಸೋಷಿಯಲ್ ಸೈನ್ಸ್ ಎಕ್ಸಾಮ್ ಅಂದು ತುಲೆ ಕರೆಕ್ಟ್ ಗೆಸ್ ಮಾಡ್ತೆ ಆಲ್ ದ ಬೆಸ್ಟ್ ಗ್ಯಾವ ಹೋಗು ನಡಿ ಎನ್ನ ಇಲ್ಲೇ ಮೆಗ್ದಿ ತುಳು ಬಾತೇರ್ನೆ ಮಲ್ಲ ಮೆಗ್ದಿ ಕನ್ನಡ ಬಾತೇರ್ನೆ ಅಂಚವು ಮಿಕ್ಸ್ ಅಲ್ಲೇ ದುಂಬು ಚಿಕ್ಕಲ್ಲ ಬಾಡಿಗೆ ಇಲ್ಲ ಇತ್ತೇರಿ ಅಲ್ಪ ಪೂರ ಕನ್ನಡ ಪಾತ್ರ ನಿತ್ತೇರಿ ಚಾಲ ಲಾಕ್ ಬೇಡ ಅವಳು ಬಂದ್ರೆ ಬರ್ಲಿ ಅದು ನಾನು ಇಲ್ಲಿ ಕ್ಯಾಮರಾ ಇದು ಮಾಡ್ತೇನೆ ಅವಳಿಗೊಂದು ಅಂಗಿ ಹಾಕಲ್ಲ ಇಲ್ಲ ಪ್ಯಾಂಪರ್ಸ್ ಹಾಕು ಅಲ್ಲಿ ಉಂಟು ತಂದಿದ್ದೇನೆ ಎಸ್ ಒಂದು ಎನ್ನ ಮಲ್ಲ ವ್ಯಕ್ತಿ ಸೂಟೆ ಬಲೆ ಪನ್ವೇರಾ ಬಲೆ ಪನ್ವೇರ ಅಲ್ಲಿ ಬೇಲೆಡುಲ್ಲ ಅಲ್ಲಿ ಅಲ್ಲ ಡಿಗ್ರಿ ಪೂರ ಅದು ಬೇಲೆಡುಲ್ಲ ಪನ್ವೇರ ಇರಲ್ಲ ಇಲ್ಲಿ ಜೋಕುಲ್ಲ ಕುಲ್ಲ ನನ್ನಲ್ಲ ಇನ್ನು ಚಿಕ್ಕಮ್ಮ ಬರ್ತಾರೆ ತೋಜೋಡ ಮಾತ ಬತ್ತು ದಲ್ಪ ದಾದ ನೀರು ಹೌದಿಲ್ಲಾರ ನಾನು ನೋಡ್ತಿ ಬತ್ತಲು ಚಿಕ್ಕಮ್ಮ ಅವು ಎನ್ನ ಚಿಕ್ಕಮ್ಮ ಯಂಗ್ ಚಿಕ್ಕಮ್ಮ ಎನ್ನ ಬಾಲ್ಯದ ಯಂಗ್ ದೊಡ್ಡ ಅವರನ್ನು ದೊಡ್ಡ ಲೆಪ್ಪರಲ್ಲಿಗೆ ಬಾಲೆ ಗ್ರ್ಯಾಂಡ್ ನೀಂದು ಲೆಪ್ಪೊಡಿಗೆ ಹೌದಾ ಹೌದು ಅದು ಹುಡುಗಿ ಅದು ನನ್ನ ತಂಗಿ ನಿಕ್ಕಲು ಏತು ಜೋಕುಲು ಓತು ಯಾನು ಎನ್ನ ಮೆಗ್ಗಿ ರೆಡ್ಡೆ ಜೋಕುಲು ಎಂಕಲು ಬೊಕ್ಕ ಅವು ಎನ್ನ ಚಿಕ್ಕಮ್ಮನ ಮಗಲು
ಚಿಕ್ಕಮ್ಮನ ಮಗಳು ಚಿಕ್ಕಮ್ಮ ಪಂಡ ಎನ್ನ ಪೊಪ್ಪನ ಮೆಗ್ಗೆನ ಬೊಡಿದಿನ ಮಗಳು ಮೆಗ್ಗೆನ ಮಗಳು ಕರೆಕ್ಟ್ ಪನ್ನೋಡ ಎನ್ನ ಪೊಪ್ಪನ ಮೆಗ್ಗೆನ ಮಗಳು ಸ್ವಂತ ಮೆಗ್ಗೆನ ಮಗಳು ಇನ್ಸ್ಟಾಡ್ ಸಿಗುತ್ತಾ ಅವರದ್ದು ಅದೆಲ್ಲ ನಿಮ್ಗೆ ಯಾಕೆ ಬೊಕೆಂಚಿನಪ್ಪ ದಾಲ ಪಾತ್ರೆತ್ತನ ಪಲ್ಲೆ దానే ఒరిలా ఇచ్చి గ్రూపుడు చట్టు పెత్త ఇంకలు యా పండతే ಕಡೆ ಟೂರ್ದ ಪ್ಲ್ಯಾನ್ ಮಲ್ದ ಪಂಡು ಅವೆತ ಪೂರ ಬರೋದುಂಡು ಮೆಸೇಜ್ ಇನ್ಸ್ಟಾ ನೆಟ್ ಸಾರಿ ಗ್ರೂಪ್ಡ್ ಬರೋದುಂಡು ಇಲ್ಲ ಊಟ ಆಗ್ಬೇಕಷ್ಟೇ ಕವಿತಕ್ಕ ಹಲೋ ಇಂದಿನ ಜಿಕೆ ಬರ್ತುಳು ಬ್ಲಾಗ್ಸ್ ಹಲೋ ಹಲೋ ಇಂಚೊಲ್ಲರು ಬುಕ್ ಇಂಚಿನ ಪಂಡ ಅವೇ ಇನಿ ಬ್ಲಾಗ್ ಪಾಡ್ರೆ ಆಯ್ಜಿ ದಾಯ ಪಂಡ ಬ್ಲಾಗ್ ಇಜ್ಜಿ ಇನಿ ಬ್ಲಾಗ್ ಮಲ್ದೆ ಅವು ಎಲ್ಲೇ ಪಾಡುವೆ ಬೊಕ್ಕ ಕೆಲವೊಂದು ಇನ್ಫಾರ್ಮೇಷನ್ನ ಕೊಡ್ತೇವೆ ಬ್ಲಾಗ್ಗಳು ಮಿಸ್ ಮಲ್ಪಂದೆ ತೂಲೆ ಲಚ್ಚುನ ಕೆಲವೊಂದು ಪೋಕ್ರಿ ಮಾತವಂಡು ಅವೆಲ್ಲೇ ತೂಲೆ ಬೊಕ್ಕೆಂಚಿನ ಕೆಲವು ವಿಷಯ ಪನ್ಕ ಪಂದು ಬರ್ತೀನಿ ಜೀವಿತ ವನಸ್ ಮನ್ಪೆರ ಪೋಯಿನಾರು ಬೈಜ್ಜೆರ ಅನ್ನನಲ್ಲ ಲಚ್ಚು ಗಣೇಶಣ್ಣೆ ಓಲೆರು ಉಂಡರಿ ಲಚ್ಚು ಮುಲ್ಪ ಪಿದ ಇಲ್ಲಲು ಅಂಚು ಕಮ್ಮನಿಲ್ಲಗ ಬೈದೆ ಎನ್ನ ಕಂಡನಿ ಅನ್ನ ಇಲ್ಲಲುಲ್ಲೇರು ಬೊಕ್ಕ ವನಸ್ ಆತಿಚಿ ಅವಡತೆ ಓಕೆನಾ ಏನಾಡು ಮೆಸೇಜ್ ಬುರ್ದು ಮೊನ್ನ ಗೊತ್ತೇಜಿ ಪಾಲೆ ಬುಲ್ತುರ ಬಲ್ಪೆ ಅಕ್ಕ ಆಯಿಲ್ ಬೋರ್ಡ್ ಇತ್ತಂಡು ಇಲ್ಲಲ್ಲ ಮತ್ತೆ ಅಜ್ಜಿನ ಫುಲ್ಲೇರು ಡಿಸ್ಕ್ರಿಪ್ಷನ್ ಉಂಡು ಆಯಿಲ್ ಬೋರ್ಡ್ ಇತ್ತಂಡ ನಂಬರ್ ಉಂಡು ತೂಲೆ ಫಾರ್ ಆರ್ಡರ್ ಅಂದು ಪಂಡದು ಪಾರ್ದೆ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಫಾರ್ ಆರ್ಡರ್ ಪಂಡು ಪಾರ್ದೆ ತೂಲೆ ಉಂಡು ಅವಕ್ಕೆ ಮೆಸೇಜ್ ಪಾಡ್ಲೆ ಹಾಯ್ ಪಂಡದ ಮೆಸೇಜ್ ಪಾಡ್ಲೆ ನಿಕ್ಲೆ ಡೀಟೇಲ್ಸ್ ಬರ್ಪುನು ಜೀವಿತ ಕೋಡೆ ಬತ್ತಿತ್ತೇರಿ ನೀವು ಕೋತೇರಿ ಬಲ್ಪು ದಾದನ ಐಜೆನ್ನ ಮದಲೆ ಬುಲ್ತೊನುಲ್ಲಲು ಕೋಡ ಸರಿ ಗೈಸ್ ನನ್ನೊರ ತಿಕ್ಕಗ ಬಾಯ್ ಬಾಯ್ ಬಾಯ್